ಬೆಳಗ್ವೇನೋ ಅವೇ ರೀತಿ ತೋಜಂದಿಲ್ಲ ಬಾಳದ ಅಂಚಿದ ಮಿಂಚಿದ ಗೊಂಚಲಿ ಬಾಧಪಡಕ್ಕೆ ಬೂರ್ನ ಅನ್ಪುಣ ಭಾಷೆ ವಾಗಂಡು ಅಂಚಾದ ನಡಕೇನೆ ಎನ್ನ ಭಾಷೆ ಪಾತಿರನಿಲ್ಲ ಮುಲ್ಪದ ಭಾಷೆನೇ ಬೇತೆ ಈ ಮುಲ್ಪೋಲ್ಲ ಅಡಿ ಉರ್ದಾಲ ಅಥವಾ ಮುಲ್ಪೈತಿನಾಳ ಇಪ್ಪಡನ ಕಾರಣ ನಾನು ಇನ್ನ ಪುದರೆಂಚಿನ ಅಪ್ಪಡಿ ಒರ್ತಿಯಪ್ಪುನ ಅದು ನೆನ ಬೇರೆ ಇದು ಉಳ್ಳೇರ ಇತ್ತು ನನ್ನ ಅಕ್ಕಲಿ ಹೊಲ ಬರ್ಬಾರ ನಾನು ಅಂದ್ಯಾ Ooh,
ఈరోజు మళ్ళా నరమానాలకు తోచివారు ఊర్దారి అందు ಗೊತ್ತಾಂಡಿ ಈರ ಪುದರಿಂದ ಗೊತ್ತಾಯ್ತು ಊರ್ದಾರಿ ಅಂಜ್ಯ ಸತ್ಯಪುರದ ಮಂತ್ರಿಯಾನು ಶ್ರೀಕಾಂತ ಮಂತ್ರಿಯನ್ನು ಪುದಾರಿ ಅಂದೆ ಆವಡಿ ಯಾನ್ ತುಳುಪಾತರನಲ್ಲಿ ಪುದರುಡು ಅಂದೆ ಎಲ್ಲಿ ಪರಂಚಿತರ ಕೊರ್ತುಡು ತುಳುನಾಡಿ ಎತ್ತಿನಾಲಿ ದಾದರೊಂದು ಗಂಡಾಂತರ ಬತ್ತಲು ಅಂಚಾದಿ ಕುದುರುಗ್ ಬರಡಾನ್ ಬತ್ತಲು ಎಲ್ಲ ಪುದರಿ ಮುಗುಡು ಮುಗುಡು ಪಂದಿನ ಪುದರಿ ನೀರು ಅಂದೆ ಪುದರ ಅವು ಬೇತೆ ಮುಗುಡು ನಿನ್ನೆಲ್ಲ ಪುದರ ಮುಗುಡು ಅಂಚ ಬಂದು ಯಾನ ಒಟ್ಟಿಪ್ಪನತ್ತೆ ಎಂಗುರಿ ಪಲ ಇಲ್ಲ ಮೂಲೆಲೇನಾ ತಿರ್ಕೊಂಡು పోతేనా ఆయన పుదరు మొరంటే అయి మొరంటే ఈ ముగుడు అయి మొరంటే మన బాకి దగ్గర మాత ఇక్కిన బాకి పుదరు బంగుడే అవుతాయా పుదరు పుదరు ముప్ప అండి అంటే బడవ బాజల ఆయన ఇరగి బడవ బాజల పురి అంది ఇరే తూదు మనసుకు సంతోష అండి ಯಾನ್ ಉರ್ತಿರಡ ಪಾರ್ಟಿ ಇರೇನ್ ತುಯೆ ಅಂದೆ ಎನ್ನ ಪಲ ಇರೇನ್ ತುವಚ್ಚಾ ತೋಡ ಅಂದೆ ಐಕ್ ಕೊಡದೆ ಎನ್ನ ಪಲ ಬನ್ನಟ್ಟಿ ಇರು ಮುಡುನ್ ತೋಡು ಪಲ ಬನ್ನಟ್ಟಿ ಮುಡುನ್ ತೋಡು ಅವೇತ ಪುರ್ತು ಆಪನದನ್ನ ಎಂಕನ ಉಂತೆರ ಸಾಧ್ಯಜಿ ಅವೇತ ಕಜ್ಜಲು ಮತಂಡು ಅಂಜದ ಅವೇತ ಕಡೆ ಪೋಯರಲಂದು ಅಂಜದೆ ಅನ್ನಂತೆ ಗುಲ್ಲು ಜಿನದು ಒಂತೆ ಪುಲ್ವೆ ನೋಡು ನನ್ನ ಎನ್ನ ಮನಸ್ಸು ಆಶಂಡ್ಯ ಎಂಚನ ಎಕಡೆ ಬಡವ ಬಜಾರ್ ಮಾತ್ರ ಬೋಡಾಂಡು ಇತ್ತೆ ಈ ಮಾಡಿ ముల్పద శిక్ష అంచా ఆయన మీత కైపాడు ಏನನ್ನು ಬಲಾತ್ಕಾರ ಪ್ರವರ್ತಿ ಆಯ್ಕೆ ಕೊಡದು ಏನ ಜನಕರು ಮಾತು ಒಟ್ಟಾದು ಆನ ವಿತನ್ ಪೋಯಿರಂದೆ ಮಂಡಿಲಿತ ಬೋಡಿಸವರ ಆನ ಬೋಡಿಸದ ಅಡಿಗೆ ಬುಡ್ಪುಜೇರಿ ಆನ ಮಂಡಗಿಲ ಕಣ್ಣಗಿಲಿತ ಮುಂಚದ ಬುಡಿ ಬಾಡ್ಬಿರಕ್ನು ಅಂದ ಮುಂಚದ ಬುಡಿ ಕಂಡಂತ ಬೋಡ ಅಡಪಡಿ ಜಾಗಿಡು ಅಂತಾದು ಮಾತೆಲ್ಲ ಒಟ್ಟಾದಾಗಿತ್ತೆ ಕಲ್ಲು ದಕ್ಕುವೇರಿ ಆ ಕಲ್ಲನ್ನ ಕತ್ತೊಂದು ಬೀರ ಬರೋದ ಆನ ಕೈಕರ್ ಕಟ್ಟಲಿ ಶಿಕ್ಷೆ ಮುಲ್ಪದಂಚ ಓ ಆರಿ ಬಂದ ಆನ ಲೋಕಕ್ಕೆ ಪೇರ ಕೇರಳ ಪಂಡ್ರ ಅಂಚ ಇದು ಇರು ಊರ್ದ ಯಾನ್ ಊರ್ದ ಇರ ಲೆತ್ತತೆ ಮುಲ್ಪದ ಭಾಷೆ ಲೆತ್ತಿ ನೀರಂಚ ಪೋ ಒಡ್ಸಿ ಒಂದು ವೇಳೆ ಇರೇನ ಉಯ್ತೊಂದು ಪೋಯಿರಡ ಅವಲನ್ನ ಮಂಡೆ ಕುಜಲ್ ತುಗಿದು ಹೋದೆ ಪಂಡ್ರ ನಾವು ಬಂದೆ ಎದ್ದೆ ಅಂಚ ಇರ ಪುದರೆ ಎನ್ನ ಪುದರ ಭಾಸ್ಕರ ಅನ್ನ ಪುರ್ಲುಂಡು ಪುದರೆ ಪುರ್ಲುಂಡು ಈರ ಪುರ್ಲಿಲ್ಲ ಅಂದ ನಾನು ಎಲ್ಲಿ ಪುನಗ ಬಾರಿ ಪುರ್ಲುಗೆ ಬಾಳ ದೊಡ್ಡ ಪುನಃ ತಿರ್ತು ಪೂರ್ದುಗೆ ಅವು ಜನ ಬಾಲೆನ್ ಬರ್ತಾರೆ ರಾಸಿ ಪೂರ್ತಿ ಅವತ್ತು ಪುರ್ಲೆ ಹೆಂಗೆ ಕೊರಬರ್ಲೆ ಗಡಿ ಪೂಜನ ಕೈತು ಆರೋಗ್ಯ ಕೊಂಚ ಮಂಡೆ ಬಾಲೆನ್ ಪಕ್ಕದ ತಿರ್ಗದ ಅಮ್ಮಸರ ಅಂತ ಅಪಗನೆ ಪೊರ್ಲು ఒక పొరులు నాకు ఊరు తగ్గలేక పొరులు ఎందుకు ಗೊತ್ತಾಂಡೆ ಅದು ನನಗೆ ನಮ್ಮನೆ పొరులు ಅಂತ ಗೊತ್ತಾರೆ ಫೋನ್ ತುರ್ಬಂಗ ಅಂತ ಎಂದು ನಿಕಲ್ ನಾನು ಅಂದ ಓಕೆನಾ ಈ ಜಗ್ಗುರಿ ಪಲೆ ಇಲ್ಲ ಅಂದ ಇದು ಪಲೆ ಕುದರ ಮೊರಂಟೆ ಮೊರಂಟೆನ ತಂಗಾಡಿ ಅಂದೆ ಅವನ ನಿನ್ನ ಪುದರಿ ಪನೋಡುಂದಿಚ್ಚಿ ನಿನ್ನ ಪುದರಿ ಗೊತ್ತುಂಡಾ ನಾನೇ ಗೊತ್ತು ಮುಗುಡತ್ತ ಅಂದ ಮುಗುಡು ಇಲ್ಲ ಬರಲ್ಲ ಅಂಚ ಆಯಕ್ಕೆ ಮೊರಂಟೆ ಇಲ್ಲ ಎಂಗಲ್ಲ ಪಾತ್ರ ತಪ್ಪ ಮೊರಂಟೆ ಇಲ್ಲ ಎಂಗಲೇ ಪರಿಚಯ ಮೊರಂಟೆ ಇಲ್ಲ ಏರಿಯಾ ಮೊರಂಟೆ ಇಲ್ಲ ಮೊರಂಟೆ ನಾನು ಈಗಿನ ತಂಗಡಿ ಬಂಡಿ ಬುಕ್ಕ ಪಾತ್ರೆ ಒಬ್ಬರ ವಿಷಯ ಗೊತ್ತಿಲ್ಲ ಅನ್ನ ಮುಂಚಿದ ಹೊಡಿತ ನಾವಿತ ಬರ್ತಾರೆ ಇವತ್ತು ತಂಗಡಿ ಬಂಡೆ ಅನ್ನ ಗೋಳೆ ಗುಣಕ ಅದು ಎಂಗುಲು ಪಾತೆ ದಿಕ್ಕು ಚೂರ ಅರ್ಥ ಗೊತ್ತಾಡ್ತಾನೆ ಅಪ್ಪೆ ಅಡಿಗೆ ಮಾತಾಡ ಮಗ ಅಡಿಗೆ ಮಾತಾ ತಯಾರಾಗ್ತದೆ ಬಂದ ನಗಲೇ ಕುಡಿಸೋದಿದ್ದೇನೆ ಮೀನು ನೀಂದ ಕಟ್ಟಿ ಬಂದಿ ಅವು ಗಾಡಿ ನೆಡಲು ಹೋಗ ಮನಸ್ಸು
ಅದೇ ಖುಷಿದೇ ಬರ್ತದೆ ಈ ಭತ್ತ ಕೂರ್ದೆ ಮೂರು ಕಾಡಿಟ್ಟು ಗಿಂಡೇರೆ ಬರ್ಬೋದು ಕ್ರಮ ಇಚ್ಚಿ ಮೂರು ಕಾಡಿಗೆ ಬೇತೆ ಈ ತುಳು ಬಾತಿರಲ್ಲ ಎಂಚೆ ಖುಷಿ ಇಟ್ಟು ಕೊನಸ್ಗೆ ಗೊತ್ತಾಗ ಮುಖ ಸೇವತಿಲ್ಲ ಈಗ ತರಿಕು ಬಾರಿ ಖುಷಿ ತುಳು ಇರ್ತಾವೆ ಅವು ಎಂಟೆ ಅವರು ಮಗಳೇ ಮದುವೆ ಅಂದ ಎಲ್ಲೇ ನಮ್ಮ ಕಾರ್ತಿಕ್ ಅಂಚನೆ ಲಕ್ಷಣ ಸುಧಾರಿಕೆ ಮತ್ತೆ ನಿಂಗೆ ತಾನೇನು ಮೂಲೆ ಉಳ್ಳಾಗ ಬೇಲೆ ಮುಖದ ವಿಷಯ ಮದುಮಾಲ ಮಂಟಪಕ್ಕೂ ಬಂದಾಗ ಮಂಟಪ ಬಂದಾಗ ಕಾಡಿನ ಮಂಟಪ ಮಂಟಪ ಬಂದಾಗ ಆನೆ ಜೀಲೆ ತೋತ ಆನೆಲೆ ತವರಂದೆ ಆಯ್ ಓಲುಳ್ಳೆ ಓಲು ಕುಲ್ದೆ ನೀರು ಪಂಡಾರ್ನ ಮಂಟಪಕ್ಕೆ ಆಗ್ಲೇ ತಾರ್ಪೇಣ ಆನೆ ಓಲು ಕುಲ್ತೆ ನಿಂಗೆ ಜನಪ್ರತೆ ಅವ ಮಂಟಪ ಓಲ್ಪ ಅಂದ್ರೆ ಆನೆ ಓಡ್ ಕುಲ್ದೆ ಹೆಂಗ್ ಗೊತ್ತ ಗೊತ್ತಾ ಈಗಲ ಮುಹೂರ್ತ ಮತ್ಮೇಲೆ ವಿಷಯ ಹೆಂಗದಾನೆ ಗೊತ್ತು ಬುನಿಯಾದ ಬುರಡಿ ಜಿಂಕೆ ಕೊನೆ ಕೊರಳ ಗಿಂಜೆ ಬಂದಿ ಆನತ ಎಲ್ಲ ತಗೊಂಬಂತದ ಎಲ್ಲ ಗುಲ್ಪುಳಿ ತರ ಲೆತ್ತವರ ಆ ಯಾನ ಜಿಂಕೆಗೆ ಮಾಡೋದು ಬಂತೀನಿ ಆನಾಗ ಮದ್ಮೆ ವಾಪಿಸ್ಕೊಂಡು ಬನ್ನಿ ಅತ್ತೇನೆ ಏ ಪುಣ್ಯಾತ್ಮ ಸುಳ್ಳು ಬಂದ್ರೆ ಅಲ್ಲಿ ಸುಳ್ಳು ಜನ ಹೋಗ್ಬಿಡು ನಿನ್ನ ಮಾತ್ರ ಹೋಗ್ಬಿಡತ್ತು ಎಲ್ಲರೂ ಹೋಗು ಬಾರ್ ಒಂದೇ ಖರ್ಚು ಆನಲ್ಲ ಬರ ಆನ ಆರೆಗೆ ಮದ್ಮೆ ಆತುಂಡು ಅರೆ ಮದ್ಮೆ ಆದ ಬಿಡೋದಿಲ್ಲ ಅಲ್ಲ ಹುಡುಗ ಓಡೆ ಮದ್ಮೆ ಆತುಂಡ ನಿಕ್ಕ ಮಂಡೆ ಸುತ್ತೊಂದು ನಿಕ್ಕ ಒಂದೇ ಜಿಂಕೆ ಕೊರೋಣ ಊರಲ್ಲಿ ಪಕ್ಕಕ್ಕೆ ಸಣ್ಣ ಎಂತಿನಿ ಆನು ಉಂಡು ಬಂದು ಬಂಡೆ ಕುಸಾಲ ಕೈ ಗಟ್ಟಿ ಮಾಡ್ತಂದ ಏನಕ್ಕೆ ಇದಾಗ ಮದ್ವೆ ಆತನ ಮರೆ ಬರುವೇರ ನಾನು ಹೆಚ್ಚಿನ ಅವಸ್ಥೆ ಮರೆ ಇದು ಎಲ್ಲರ ಜೀವ ಹೋಗು ಮರೆ ನಿಂಗೆ ಅವತ್ತೆ ಗೊತ್ತುಜಿ ಆಯ್ಲೆ ತಮಲ ತಮಲ ಲೆತ್ತ ಬರ ಮದ್ಮೆ ಅಂತ ಬಂಡ ಬರೆಯರನ್ನ ಮದ್ವೆ ಬಂಡ ಬರ ಮದ್ಮೆ ಅಂಡ ಬರೆ ಪೂಜೆ ಬಂಡ ಪೂಜೆ ಭಜನೆ ಪೂರ ಅಲ್ಲ ಲೆಕ್ಕಿ ಬಂದ್ಬಿಟ್ಟು ದೇವರು ಒಳ್ಳೋಡು ಪೋಣಕ ಮುಂದೆ ಒಂದು ಬಲ್ಲೆ ದಿಕ್ಕಿಲೆಕ್ಕ ಪೂಜೆಗೆ ಬರ್ಬೇಕಾ ಪೂಜೆಗೆ ಬರ್ಬೇಕು ಎಂಗೆಲ್ಲ ಕ್ರಮೌಂಟ್ ಈಗ ಉರುಡು ಮಾತ ಮದುವೆ ಜಾತಿನಿ ಹಿರಿಯಕ್ಕಳು ಬರ್ಪೀನಿ ತಾಲಿ ಕಟ್ಟುಡು ದಾರೆ ಬೈಕ್ ಅಂಚದ ಎಂಗೆಲ್ಲ ಹೋಚಿ ಈ ಕಾಡಿದ ಕ್ರಮ ಏನ ಪೂಜೆನೇ ಮುಂಚೆ ಮದುವೆ ಅಂದ ಈ ಪೂಜೆಗೆ ಬಡದಲ್ಲಿ ತಪ್ಪಲ್ಲ ಮೂರು ನಡಪು ಮದುವೆ ಮದುವೆ ಐದು ಒಕ್ಕತ್ತ ಕೊನ್ನ ಬುಧವಾರ ಆಗುವ ಅಂಚೆ ಆಗುವ